ದೋಸ್ತಿಲೆ ವರ್ಷ പോവുന്നിത്തിലക്കനെ ನಮ್ಮ ವಾತಾವರಣ ಬೆಚ್ಚ ಪೋವುಂದುಂಡು. ಇಂದಕ್ಕೆ ಕತಾರ್ ದೇಶ ಸೈಂಟಿಸ್ಟ್ ನಕ್ಲಿನ ಪತ್ತೊಂದು ಒಂಜಿ ಉಪಾಯ ನಾಡೊಂದುಂಡು. ಅವು ದಾದ ಕೆಂಡ ಮಾರ್ಗೋನು ನೀಲಿ ಬಣ್ಣ ಮಲ್ಪುನು. ಅಂದು ಕತಾರ್ದ ರಾಜಧಾನಿ ದೋಹಡ್ ಇತ್ತೆ ನೀಲಿ ರಂಗದ ಮಾರ್ಗ ತೋಜೊಂದುಂಡು. ಈ ನೀಲಿ ರಂಗ ಪಾಡಿನ ಪರಿಣಾಮ ಕತಾರ್ಡ್ 20% ಬೆಚ್ಚ ಕಮ್ಮಿ ಆತಂಡು ಪನ್ಪಿನವು ಹವಾಮಾನ ರಿಪೋರ್ಟುಡು ತಿರಿದು ಬೈದಂಡು. ಅರಬ್ ದೇಶಲೆಡ್ ಸಿಕ್ಕೆತ್ತ ಪೊರ್ತುಡು ಮಾರ್ಕೆಟ್ ನಡತೊಂದು ಪೋಯಿರೆ ಆಪುಜಿ ಆತೆ ಅತ್ತಂದೆ ಅಲ್ಪ ಇತ್ತಿನ ಪ್ರತಿ ಬಿಲ್ಡಿಂಗ್ಗಳ AC ಬೋರ್ಡೇ ಬೋರ್ಡು. AC ಇಜ್ಜಂದೆ ಮೂಲು ಜೀವನನೇ ಇಜ್ಜಿ ಅಂಚಿತ್ತಿನಡೆಗ್ ಈ ದೇಶ ಒಂಜಿ ಪಚ್ಚೆ ದುಂಬು ಬತ್ತದ ಮಾರ್ಗದ ಬೆಚ್ಚನಿ ಕಮ್ಮಿ ಮಲ್ಪೆರ ಪ್ರಯತ್ನ ಮಲ್ತೊಂದುಂಡು. ರಾಜಧಾನಿ ದೋಹಡ್ ಒಂದು ಸಕ್ಸಸ್ ಆಂಡ ನನ್ನ ಕತಾರ್ ದೇಶದ ಮಾರ್ಗಲು ಮಾತ ನೀಲಿ ಬಣ್ಣ ಏರಂಡು. ನನ್ನಾತು ಮಾಹಿತಿಗಾದ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ.